All right, ಹೊಸ ವಿಡಿಯೋ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ, ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ, ಇಷ್ಟ ಲೈಕ್ ಮಾಡ್ಬಿಡಿ, ಸಜೆಷನ್ ಇತ್ತು ಕಮೆಂಟ್ ಮಾಡ್ಬಿಡಿ. ಯೋ. असली असली. ಹಲೋ ಕಿರಣನ? ಏ, ನಾನ ನನ್ನ ರೊಕ್ಕ ಖರ್ಚು ಮಾಡಿ ನಾನ ಹಚ್ಚಿನ, ನನಗೆ ಗೊತ್ತೈತಿ ಮಿಂಡ್ರಿ ನಾನಿ. ಯೋ, ಸೋಡು ಡೆಂಕುಲ್ ಸುರುಕ ವಾಡಿ ಫತೊಂದು ಚೋಕ್ಸಿದ್ದು ಕಾಲ್ ಮಲ್ತ. ಹಲೋ ಹಲೋ, ಕಿರಣನ? ಹಲೋ ಕಿರಣ? ಏ ಸಿದ್ಲಿಂಗ, ನೀ ಯಾರ? ನಾ ಏನ್ ಶಂಟ ಮಾಡ್ಲಿ? ನೀ ಯಾರ ಅದನ್ನ ಹೇಳ. ಕಿರಣ್ ಹೌದಿಲ್ಲ ನೀನ? ಹೌದಂದ್ರ ಹೌದನ್ನ, ಇಲ್ಲ ಇಲ್ಲ ಅನ್ನ. ತುಣ್ಯಪ್ಪ, ಜಾಸ್ತಿ ಮಾತಾಡ. ಹಾ. ಆ ಜಾಸ್ತಿ ದಾಲ ರಿಯಾಕ್ಟ್ ಮಲ್ದಿಜಿ. ಬೊಕ್ಕ ಪೂವಾಗ ಮಲ್ದ ರಕ್ಷಿತ್. ಎನ್ನ ಲಾಸ್ಟ್ ಟೈಮ್ ಪುಲಿಮುಂಚಿ ವ್ಲಾಗ್ ತೋಪದಿರ್ತದೆ ಪೂವೆ. ಇಮೆ ನನ್ನ ಸೀದಾ ಮಣಿಪುರಕ್ಕೆ ಪೋರಲ್ಲಿ, ಸಾರಿ, ಮಣಿಪುರ ಅತ್ತೆ, ಹಿಮಾಚಲಕ್ಕೆ ಪೋರಲ್ಲಿ, ಹಿಮಾಚಲಗು ಗೋಪಿನಾಯ ಬಂದೆ. ಸೊ ಆಯ ಕಾಲ್ ಮಲ್ತಿತ್ತ, ಆಯಲ ಜಾಲಿ ಪಾತಿದ್ದೆ. ತುಲೆ ಪ್ಲೇ ಮಲ್ಪೆ, ಎಂಜಾಯ್ ಮಲ್ಪಿ. ಹಲೋ ಕಿರಣನ? ಹಲೋ ಕಿರಣನ? ಅಲ್ಲ ಅಲ್ಲ ಅಲ್ಲ. ಏ ಸಿದ್ಲಿಂಗ, ನೀ ಯಾರ? ನಾ ಏನ್ ಶಂಟ ಮಾಡ್ಲಿ? ನೀ ಯಾರ ಅದನ್ನ ಹೇಳ. ನೀ ಯಾರು ಬೋಲಿ ಮಗನೇ, ಅದೇ ಹೇಳ. ಹೌದಂದ್ರ ಹೌದನ್ನ, ಇಲ್ಲ ಇಲ್ಲ ಅನ್ನ. ಹಾ, ನೀನ್ ಕೂಡ ಹಾಗೇನೆ, ಹೌದಂದ್ರೆ ಹೌದನ್ನ, ಇಲ್ಲ ಅಂದ್ರೆ ಇಲ್ಲ. ಏ, ನಾನ ನನ್ ರೊಕ್ಕ ಖರ್ಚು ಮಾಡಿ ನಾನ ಹಚ್ಚಿನ. ಹಾ, ರೊಕ್ಕ ನಿನ್ನ ಅಪ್ಪ ಖರ್ಚು ಮಾಡಿದ್ದು ಬೋಲಿ ಮಗನೇ. ನೀ ಕಿರಣ್ ಹೌದಿಲ್ಲ? ಹಾ, ನೀನ್ ಯಾರು ಹೇಳು, ಅದೇ ಹೇಳು. ನಾನು ಹೇಳುದಿಲ್ಲ. ಹಾ, ಏ. ನೀನ್ ಯಾರ? നമ്മുടെ ആരോഗ്യം എന്റെ ഇപ്പത്തെ ಮತ್ತ್ ಈಗ ಮತ್ ನಂತ ಇದು ಸಿಟ್ಟು ತರಿಸ್ಬೇಡ. ಹಾ, ನಂಗೆ ಕೂಡ ಸಿಟ್ಟು ಬರಿಸ್ಬೇಡ ಬೋಲಿ ಮಗನೇ. ಅಂದ್ರ ಮುಚ್ಚಿಗೆಂಟು ಫೋನ್ ಇಡು ಅಷ್ಟೇ. ಹಾ, ನೀನ್ ಕೂಡ ಅಷ್ಟೇ, ಹೆಚ್ಚಿಗೆ ಫೋನ್ ಇಡು. ಅಲ್ವಾ? ಹಾ. ಮಿಸ್ಟೇಕ್ ಆಯ್ತು ಸರ್. ಅದ್ ನನಗ ನಮ್ ಫ್ರೆಂಡ್ ಕಿರಣ್ ಅವ್ರ ಅಂತೇಳಿ ನಂಬರ್ ಕೊಟ್ಟಿದ್ದಾರೆ ಅದೇ. ಕಿರಣ್ ಅವ ಯಾರವ ಬೋಲಿ ಮಗ? ಆಗ್ಬೇಡ್ರಿ. ಹಾ, ಹುಚ್ಚಾರಾಗಿ ಮಾಡ್ಬೇಡಿ, ಗೊತ್ತಾಯ್ತಲ್ಲ? ಸುಳ್ಳ ಮಕ್ಕಳನ್ನ ನಮ್ಗೆ ಗೊತ್ತೈತೆ, ಅದು ಪ್ರಶ್ನೆ ಬೇರೆ ರೀ. ಹಾ. ಬೇಜಾರಾಗಲ್ಲ ಅದ. ಹಾ. ಕೊಟ್ಟಿದ್ದೀರ ನಂಬರ್. ಹಾ. ಆತ್ ತೋರಿ ಹಂಗಾರೆ, ಬೇಜಾರಾಗಿಲ್ಲ ತೋರಿ. ಬೇಜಾರಲ್ಲ, ಈಗಿನ ಮಾಡಿದ್ರೆ ಮಂಗನಾಗಿ ಕೆಪ್ಪಿಗೆ ಇಡ್ತೇನೆ ಒಂದ್ ದಿವಸ. ಆಗಲ್ಲ. ಬೋಲಿ ಮಗನೇ, ಯಾರಂತ ಗೊತ್ತುಂಟಾ? ಏರಿಯಾ. ಹೊಳ್ಳಿ ಇನ್ನೇ ಮಚ್ಚಾಕ್ ಹೋಗ್ಬೇಡ್ರಿ, ಇದೊಂದ್ಸಲ ಹಚ್ಚಿರಿ. ಹಾ. ಯಾ. ಕಟ್ ಮಾಡಿ ಕಾಲ್. Hello. ಕಾಲ್ ಕಟ್ ಮಾಡ. ಬೊಕ್ಕ ಎಂಕುಲ್ ಮಲ್ದಿಂ ಪಂಡ ದುಮ್ನಾನೆ ಆಯ್ತು. ದುಮ್ನಾನೆ ಕೊಡತ್ ಮರನ್ ಕಾಲ್ ಮಲ್ತಿತ್ತ, ಲಕ್ಷ್ಮೀಸು ಕಾಲ್ ಮಲ್ದ. ಆಯನೊಂದು ಜಬತರ ಇತ್ತು ಮಾರೆ, ಓ ಮಾರೆ. ಹಲೋ. ಹಲೋ. ಯಾರ? ಹಾ, ಹಲೋ ಹಲೋ. ನೀ ಯಾರ? ನಾ ಏನ್ ಸೆಟ್ಟ ಮಾಡ್ಲಿ? ನೀ ಯಾರ ಅದನ್ನ ಹೇಳ. ಎಂತ? ಕಿರಣ್ ಹೌದಿಲ್ಲ ನೀನೆ? ನೀನ್ ಯಾರು ಬರ ಹೇಳ. ಹೌದನ್ನ ಇಲ್ಲ, ಇಲ್ಲ. ನಂಗೆ ಫೋನ್ ಮಾಡಿ ಎಂತ ಮಾಡಿದೆ ನೀನು? ಯಾರು ನೀನು? ಯಾರು? ನೀವು ಎಲ್ಲಿ- ಸುಳ್ಳು ಎಲ್ಲಿ ಮಾತಾಡೋದು ಹೇಳು. ಗೊತ್ತಾಯ್ತು, ಅದು ಪ್ರಶ್ನೆ ಎಂತ ಬೇರೆ. ಸುಳ್ಳೆಲ್ಲ ಅಪ್ಪ ಅದಕ್ಕೆ ಮೂಡಿ ಬೇಜಾರಾಗಲ್ಲ? ಎಂತ ಅದೇ ನಮ್ಮ ಮಾತಾಡ್ತೀನಿ friend ಯಾರ ಹತ್ರ ಕೊಟ್ಟಿದ್ದೆ ಮಾತಾಡ್ತೀನಿ ನಂಬರ್. ಹೇಳ, ನಿನ್ನ ಅಪ್ಪ ಹತ್ರ ಹೇಳು. ಬೇಜಾರಾಗಲ್ಲ ಯಾರು ತೋರಿ. ಹೇಳು ಈಗ, ಗೊತ್- ನನ್ ರೊಕ್ಕ ಖರ್ಚು ಮಾಡಿ ನಾನು ಹಚ್ಚಿ, ನನಗೆ ಗೊತ್ತೈತಿ ಮಿಂಡ್ರಿ ಮಗನ, ನೀ ಅದ್ ಹೇಳೋದು ಬೇಡ. ನಿಂದ್ರ ಮಗನ ಅಪ್ಪ. ನೀ ಕಿರಣ್ ಹೌದಿಲ್ಲ? ಯಾರು ಕಿರಣ? ನೀವು ಯಾರ್ಯಾರಿಗೆ ಫೋನ್ ಮಾಡಿ ನೀವು ಮೊನ್ನೆ ಹಾ? ನಮ್ಮ ಫ್ರೆಂಡ್ಗೆ ಏ, ಮತ್ತೆ ನಿನ್ನ ಮತ್ತೆ ಈಗ ಮತ್ತೆ ನಂತ ಫ್ರೆಂಡ್ಗೆ ಕಾಲ್ ಮಾಡಿದ್ದೀನಿ. ನೀ ಯಾರು? ಕಿರಣ್ ಹೌದಾ ಅಲ್ಲ? ಅಲ್ಲ ಅಲ್ಲ ಅಂದ್ರ ಮುಚ್ಚಿಗೆಂಡು ಫೋನ್ ಇಡು ಅಷ್ಟೇ. ಅಲ್ಲ, ನಿಂಗೆ ಅದೇ ನಮ್ಮ friend ಘಟ್ಟದವರಿಗೆ ಕೊಟ್ಟಿದ್ದೆ number. ಘಟ್ಟ ಘಟ್ಟದವರಿಗೆ ಆಯ್ತು ಭಾಷೆ ತೋರಿ. ಮಾನ ಬೇಜಾರಾಗಿಲ್ಲ ಮರ್ಯಾದೆ ತೋರಿ. ಇಲ್ಲ. ಆ, ಕಟ್. ಅಲ್ಲ, ಬೇಜಾರ ನಾವೇ ಸೆಟ್ ಆಗ್ಬೇಕಣ್ಣ, ಅದ್ರದ್ದೇನಿಲ್ಲ. ಬೇಜಾರ ನಾವೇನ್ ಸೆಟ್ ಮಾಡಂಗಿಲ್ಲ. ಎಂತ ಗೊತ್ತುಂಟಾ, ನಾನು ನಾವು ಉತ್ತರ ಕರ್ನಾಟಕದ ಹೇಳಂಗಿಲ್ಲ ಮತ್ತೆ. ಉತ್ತರ ಕರ್ನಾಟಕ ಅಂತ ಹೇಳಿ ಎಂತ ಈಗ ಈಗ ಎಂತ ಗೊತ್ತುಂಟಾ, ಇದನ್ನು ಟ್ರೇಸ್ ಮಾಡಿ ನೀವು ಅಲ್ಲಿಗೆ ಬರ್ತೇನೆ ಈಗ. ನಿಮ್ಮ ನಿಮ್ಮ ಉತ್ತರ ಕರ್ನಾಟಕ ಊರಲ್ಲಿ ಅಲ್ಲಿಗೆ ನಿಮ್ಮ ಸ್ಟೇಷನ್ ಕಂಪ್ಲೇಂಟ್ ಕೊಡ್ತೀನಿ ಈಗ, ಆಯ್ತಾ? ಹಾ? ನಾ ಇದ್ದಮಗೆ. Hello, good bye. Hello. ಸೂಳೆ ಮಗ, ಸೂಳೆ ಮಗ ಕಡ್ದಾಗ ನಿಮ್ ಮೂಜಿಗೆ ಹಾಕ್ತಾ ಏನೋ ಬಗಲು ರಂಡಿ. ಆಯ್ ನಾಡ್ರಂತೆ ಬಂಗಂಡಿ ಅವು. ನಾಡತ್ತೆ ఆయన వచ్చిన ಮಾತ್ರ ಜಾಸ್ತಿ ಮಾತ್ರ ನಿಲ್ತೀನಿ ಮಾಡಲಿಲ್ಲ ಗೊತ್ತು ನಿಂಗೆ. ನಿಂದೇ ನಂಬರ್ ನೀ ಕುಗ್ಲ ಫೋನ್ ಮಾಡ್ದಿ. ಅಲ್ಲ, ಯಾ ಏರಂಗ್ ಗೊತ್ತಾದ ಮಾತೇನು? ಏರ ಮಾರ ಏರ ಗೊತ್ತು. ಗಾಡಿಗಳ. ಸೊ ಪ್ರಾಂಕ್ ಕಾಲ್ the clippings ತೂಯಾರತ. ಇನಿ ಇಂಚೆನೆ ನಡೆ ಬಲಿ ಬರ್ರೆ ಬೈದ ಅಕುಲ್ ದುಂಪೋತೇರಿ ಯಾಂಬಕ್ಕ ಗೋನೆ ಮುಳ್ಳುಲ್ಲ ಗೋನೆ. ಸೊ ಇತ್ತ Ford how to make PP Lakshmi's ಕಲ್ಪದ ಕೊರ್ಪೇರು. So dude start ಇತ್ತ ಲಕ್ಷ್ಮೀಸ್ ಕಮತ್ ಬೇರೆ ಎಂಚ ಪಿಪಿ ಮಲ್ಪುನ ಬಂದ್ ಕೊರ್ಪೇರು. ಹೌದಾ? ಫಸ್ಟ್ ಹಾ ಸುರುಕ್ಕು ಒಂಜಿರೆಗೆ ಪಡತೆ ಆ ಒಯ್ತೀರಿ. ಹಾ, ನೇರಲ್ಲ ಒಂದು ನೇರಲ್ಲನಾ? ಕುಂಟಲ್ಲ ಅಲ್ಲ ಕೆಟ್ಟಿ. ಈ ಪದ ಬಾಡ್ ಪದ ಬಾಡ್. ಹಾ, ಅನ್ಬಿಡು. ತದನಂತರ ಇಂಚ ಶೇಪರ್. ಸೊ ಒಂದು ಬೋಳದ ಒಂಜಿ ಭಯಂಕರ ಕಾಡು ಮೂಲ ಆದಿಮಾನವರು ಮತ್ತೆ ಇತ್ತೆಲ್ಲ ತುಲೆ. क्या हो गया गली बॉय, हार्ट अटैक? चले, एक काम कर, 200 रुपए दे और 50 रुपए काट ओवर एक्टिंग के वजह और 50 रुपए काट ओवर एक्टिंग की वजह से। ಸೊ ಇರುತ್ತೆ ವಿಡಿಯೋ ಇತ್ತೆ. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ. ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ. ದಾಲ ಸಜೆಷನ್ ಇತ್ತ ಕಮೆಂಟ್ ಮಾಡ್ಲಿ. ಯೋ.